ಹಾಯ್ ಹಲೋ ನಮಸ್ಕಾರ. ನಮ್ಮ ಲೈಫ್ ಆಫ್ ತುಳುವಸ್ ಚಾನೆಲ್ಗೆ ಮಾತೆರೆಗೆಲ್ಲ ಸ್ವಾಗತ. ಇನಿ ವೆಜ್ ಸ್ಪೆಷಲ್ ಮಂತಂದುಲ್ಲ ಅವು ದಾದ ಪಂಡ ಸೋಯಾ ಚಂಕ್ಸ್ ಯೂಸ್ ಮಂತೊಂದು ಸೋಯಾಬೀನ್ ಚಿಲ್ಲಿ ಮಂತೊಂದುಲ್ಲ. ಯಾನ್ ಮಂತೊಂದಿಜ್ಜಿ, ನಾಮೆಟಿ ಮುಡಿ ಉಂತು ದಿನಗಳು ಮಂತೊಂದುಲ್ಲೇರು. ಅಂಚ ಅದು ಮೊಕ್ಕಲ ಮಸ್ತ್ ಫೇಮಸ್ ರೆಸಿಪಿ ದಾಯೆ ಪಂಡ ಮಸಾಲ ತಿಂತೆ ಮಸ್ತ್ ಶೋಕ್ ಆಪುಂಡು, ಮಸ್ತ್ ಈಸಿ ಉಂಡು ರೆಸಿಪಿ, ಮಸ್ತ್ ಶೋಕುಲು ಆಪುಂಡು. ಅಂಚ ದಿನದ ಬ್ಲಾಗ್ ನಮ್ಮ ಸ್ಟಾರ್ಟ್ ಮನ್ಪುಗ. ಬೊಕ್ಕ ಏರ್ ಪಂತಿ ನಾವು? ಭವ್ಯ ಬಂಗೇರ ಪಂತೆರೆ ಎಂಕ್ಲೆ ಒಂಜಿ ಸೋಯಾಬೀನ್ ಚಿಲ್ಲಿ ಮಂತು ತೊಜಪಾಲೆಂದು. ಸೊ ಅರೆಗಾದ್ಲೇನು ಮಂತೊಂದುಲ್ಲ ತೂಲೆ. ಅಂಚ ದಿನದ ಬ್ಲಾಗ್ ನಮ್ಮ ಸ್ಟಾರ್ಟ್ ಮನ್ಪುಗ. ಇತ್ತೆ ಈ ಐಟಮ್ ಅನ್ಪೆರೆ ದಾದ ಮಾತ ಇಂಗ್ರೀಡಿಯೆಂಟ್ಸ್ ಬೋರ್ಡ್ ಒಂದು ಫಸ್ಟ್ ಪನ್ಪೆ. ಫಸ್ಟ್ ಸೋಯಾ ಚಂಕ್ಸ್ ಒಂದು ಎಂಕುಲು ಮೂಜಿ ಪ್ಯಾಕೆಟ್ ತೊಂದ. ಐದ್ ಬೊಕ್ಕ ಒಂದು ರೆಡ್ ಟೊಮೆಟೊ ಆ್ಯಂಡ್ ಮುಲ್ಪ ಕಾಯಿ ಮುಂಚಿ ತುಲೆ, ಕಾಯಿ ಮುಂಚಿ ನಾಲ್ ಪಾಡ್ದೆ. ಐದ್ ಬೊಕ್ಕ ರೆಡ್ ಕ್ಯಾಪ್ಸಿಕಮ್ ಪಾಡ್ದೆ. ಬೊಕ್ಕ ಒಂದು ನಾಲ್ ಈರುಳ್ಳಿ ದತ್ತೊಂದೆ. ಐಟು ಇಂದು ಸಣ್ಣಗೆ ಹಚ್ಚಿದೀನಿ ಈರುಳ್ಳಿ. ಬೊಕ್ಕ ಇದಕ್ಕೆ ಇಂಚ ಚೌಕ ಕಟ್ ಮಂತದ ದತ್ತೊಂದೆ, ಅಂಚ ಕಟ್ ಮಂತದ. ಬೊಕ್ಕ ಒಂದು ಒಂಜಿ ಐನಿರ್ದು ಆಜಿ ಅರಿ ಬೆಳ್ಳುಳ್ಳಿ, ಬೊಕ್ಕ ಫೈನ್ ಅದು ಚಾಪ್ ಮಂದಿನ ಶುಂಠಿ. ಐದ್ ಬೊಕ್ಕ ಒಂದು ಫಿಶ್ ಫ್ರೈ ಮಸಾಲೆ ದತ್ತೊಂದ. ನೆತ್ತ ಆಲ್ಟರ್ನೇಟಿವ್ ಅದು ದಾದ ಮನ್ಪೊಲಿ ಪಂದೆ ಬೊಕ್ಕ ಪನ್ಪೆ. ಫಿಶ್ ಫ್ರೈ ಇಜ್ಜಿನ ಬೇತೆ ಯೂಸ್ ಮನ್ಪೊಲಿ. ಐದ್ ಬೊಕ್ಕ ಒಂದು ಮೂಜಿ ಬಗೆತ ಸಾಸ್, ಒಂಜಿ soya sauce, red chilli sauce, ಬೊಕ್ಕ ಟೊಮೆಟೊ ಸಾಸ್, ಬೊಕ್ಕ ಗ್ರೀನ್ ಚಿಲ್ಲಿ ಸಾಸ್. ಈತ್ ಬಗೆತ sauce board. Pepper powder and coriander, ಒಂದು ಜೀರಿಗೆ ಪೌಡ್ರು, ಬೊಕ್ಕ ಕೊತ್ತಂಬರಿ ಪೌಡ್ರ್, ಕೊರಿಯಂಡರ್ ಪೌಡ್ರ್, ಬೊಕ್ಕ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್. ಈತ್ ಐಟಮ್ ಬೋಡು. ಬೊಕ್ಕ ಉಪ್ಪು. ನೀರಿಗೆ ಒಂಜಿ ಚೂರು ಉಪ್ಪು ಅವೇ ಜಸ್ಟ್. ಇಂದ ಒಂಜಿ ಪ್ಯಾಕೆಟ್ಗೆ 15 ರುಪೀಸ್. ಅಂಚ ಇಕ್ಲು ಮೂಜಿ ಪ್ಯಾಕೆಟ್ ತಂದ. ಒಂದಿತ್ತೆ ಲೈಟ್ ಆದ ನೀರು ಬೆಚ್ಚ ಒಂದ್ ಬತ್ತಂಡು. ಅಂಚತೆ ಸೋಯಾ ಚಂಕ್ಸ್ ಪಾಡ್ಗೈತೆ ನಿಕ್. ಒಂದಿತ್ತೆ ಒಂಜಿ ಕೊದಿ ಬಂದಾಗ ಅವು ಸೋಯಾ ಚಂಕ್ಸ್ ಮತ್ತ ಪಂಡೈತೆ ನಾರ್ಮಲ್ ಅದು ಮಲ್ಲ ಮಲ್ಲ ಒಂದ್ ಬರ್ಪುಂಡು. ಅಪ್ಪಗ ಆಫ್ ಮಂತೊಂಡು ನಾಡುದು. ಎಂಗ್ಲ ಕಸಿನ್ ಗೆ ಡೇಪಲ ಪನ್ಪೆರ್ ಅಲೇ ಮನ್ಪುನು ಅಲೇ. ಎಂಗ್ಲ ಕಸಿನ್ ಬಚ್ಚಿನ ಪಾಪ ಅರೆ ನೇತ್ ಮನ್ಪವನಂದು. ಎಂಕ್ಲೆಗ್ ಅಡಿಗೆ ಮನ್ಪೆದ ಬರ್ಪುಂಡು. ವೆಜ್ ನಾನ್ ವೆಜ್ ರಡ್ಲ ಮನ್ಪ. ಪಕ್ಕಡೆ. ಮೇರ್ ಮನ್ಪಿನ ಸರಿ ತಿನ್ಪೇರು. ಇಜ್ಜಿ ಇಜ್ಜಿ ಆಳ ಮಾತಾಲು. ಗರ್ಲ್ ಇಂಗ್ಲೀಷ್ ಸಪೋರ್ಟ್. ಏ ಮರ್ಯಾದೆ ಪುಜ್ ಸತ್ಯ ಪಂಡ. ಇಜ್ಜಿ ಇಜ್ಜಿ ಅಕ್ಲೆ ಬರ್ಪುಜಿ ದಾಲ ಬರ್ಪುಜಿ. ಮೀನ ಕಜಿಪ್ ಮನ್ಪ. ಇಜ್ಜಿ ಇಜ್ಜ ಎಡ್ಡೆ ಆಪುಜಿ ನೀರ್ ಸಾರು. ಸೀರಿಯಸ್ಲಿ ಮೀನ ಕಜಿಪ್ ಮನ್ಪ ಬೊಕ್ಕ ಫ್ರೈ ಮತ್ತ ಎಂಕ್ಲ ಕೆಮರಾಮ್ಯಾನ್ ಮನ್ಪ. ಇಜ್ಜಿ ಅಕುಲು ಒಂಜೆ ಮನ್ಪುಂಡು ಸೋಯಾಬೀನ್ ಚಿಲ್ಲಿ ಮಾತ್ರ, ಬೇತೆ ಓಲ ಬರ್ಪುಜಿ ಅಕ್ಲೆ. ಯಾವ ಮಲ್ಲ ಮಲ್ಲ ಅಂದ್ ಚಂಗ್ಸ್ ಇಂದೆ ಒಂದಿತ್ತೆ ಒಂಜಿ ಕೊದಿ ಬನ್ನ ತುಲೆ. ಒಂದಿತ್ತೆ ಆಲ್ರೆಡಿ ಇತ್ತೆ ಮಲ್ಲ ಅವ್ನು ಬತ್ತಡು. ಇತ್ತೆ ಗ್ಯಾಸ್ ಆಫ್ ಮನ್ಪುಗ. ಇಂದೇನಿತ್ತೆ ನೀರು ಬೊಕ್ಕ ಇಂದೇನು ಸಪ್ರೇಟ್ ಮಂತದ. ಇಂದೇನಿತ್ತೆ ಒಂದೊಂದು ಬೆಚ್ಚ ಮುಟ್ಟರ ಆಪುಜಿ, ಒಂಚೂರು ಚೌಲೆ ಬೊಕ್ಕ ಒಂದೆತ್ತ ನೀರನ್ ಮಾತ ದೆಪ್ಪೊಡು ದೆತ್ತದು. ಪುಂಟುದು. ಆ ಪುಂಟುದು ದೆಪ್ಪೊಡು. ಅವು ಮತ್ತೆ ಪನೋಡಿ ಎಂಕ್ಲೆ ಬಚ್ಚುನ್ ಬಂದಾಗ ಎಂಕ್ಲೆಗ್ ದೇಪರ ಮಂತದ ಒಂದು ಏಪರ ಮಂತದ ಆಪುಜಿಂದ ಆಪುಂಡು. ದೇಪನತ್ತ ಪ್ರೊಸೀಜರ್ ಒಂತೆ ಲಾಂಗ್ ಉಂಡು ಐಕ್. ದೇಪನ ಎಂಕ್ಲೆ ಮಂತ ಮಂತಿಲ್ಲ ಬೊಡಿದು ಪೋತುಂಡು ಐಕ್. ಅಂಚ ನೆತ್ತ ನೀರನ್ ಮತ್ತ ಸರಿ ಪುಂಟುದು. ನೆಕ್ಸ್ಟ್ ಇತ್ತೆ ಅವೇನು ಎಂಚಿನ ಪನ್ಪೇರು? ಕಟ್ ಮನ್ಪೊಡು. ಆ ಆ. ಕಟ್ ಮಂತಿ ಜಿಂಡಲ ಆಪುಂಡು. ಇಡಿಯ ಪಾಡಲ್ಲ ಅಂಡ ಎಂಕ ಅವು ತಿಕ್ಕುಂಡು ಜಿಡಿ ಇಡಿ ಅವು ಎಸಿಡ್ ಪೋಪುಂಡು. ಐಕ್ ಎಲ್ಲಿ ಕಟ್ ಮಂತ್. ಮೇರೆ ಗೋವುಲ ಏಸಿರ್ದು ಪೋಪಿನ ಪಕ್ಕ. ಐಕೆ ಎಂಕುಲು ತಿಳಿಲ್ಲ. ಕಟ್ ಮಂತದ ನೆಕ್ಸ್ಟ್ ಇಂದೇನು ಮಸಾಲೆಡ್ ಅದ್ದೊಡು. ಮಸಾಲೆ ಮಾತ. ಮೊರೆ ಮೊರೆಂಕಾವಡು ನೆಟ್ಟಿತ್ತೆ ನೀರು ಬೊಕ್ಕ ಚಂಕ್ಸ್ ಸಪ್ರೇಟ್ ಮಂತದ. ಅಂದೆ ನೆತ್ತೈತೆ ನೀರಿನ ಫುಲ್ ಡ್ರೈ ಒಂದು ಪುಂಟದು ಮಸಾಲೆ ಬೊಕ್ಕ ಮತ್ತೆ ಮಕ್ಕಳು ಮನ್ಪುನೆ. ಮಸಾಲೆ ಮಸಾಲೆಡ್ ಒರೆಂಕಾದು ಅವೇನಿತ್ತೆ ಬೊಕ್ಕ ಅರ್ಧ ಗಂಟೆ ದೀವೋಡು. ಬರೆ ನೆಕ್ಸ್ಟ್ ಪ್ರೊಸೀಜರ್ಗೆ ಪೋಕ. ಇತ್ತೆ ನೀರು ಬೊಕ್ಕ ಚಂಕ್ಸ್ ಸಪ್ರೇಟ್ ಮಂತೊಂದುಲ್ಲ. ಇತ್ತೆ ಸೋಯಾ ಚಂಕ್ಸ್ ಚಂಕ್ಸ್ ನೀರು ಬೊಕ್ಕ ಅವೇನಿತ್ತೆ ಡ್ರೈ ಮಂತೊಂದುಲ್ಲ. ನೀರು ನಿತ್ತೆ ಫುಲ್ ಪುಂಟೊಂದುಲ್ಲೇರು ಅಂಚದಿತ್ತೆ. ಚೌಲೆ ಬೊಕ್ಕ ಪುಂಟುದೆ ಇದ್ರ ಕೈ ಅಂತ. ಕೆಂಪ್ ಕೆಂಪಾದ ಪುಂಟರ ಬೇನೆ ಆಪುಂಡು. ಅರಿಗು ಅರಿಗ್ ಬೊಕ್ಕ ಒಂಚೂರು ಒಂದು ಮಲ್ಲ ಮಲ್ಲ ತುನೆಗೆ ಏಸಿರ್ದು ಓಪನ್ಗೆ ಐಕ್. ಐಕೋಸ್ಕರ ಏನಿತ್ತೆ ರಡ್ಡ್ ಡಿವೈಡ್ ಮಂತೊಂದುಲ್ಲ, ಕಟ್ ಮಂತೊಂದುಲ್ಲ. ನಿಕ್ಲೆಗ್ ಕಟ್ ಬೊಡ್ಚಿ ಮಲ್ಲನೆ ಉಪ್ಪಾಡ್ ಪಂಡ ನಿಕ್ಲೆ ಮಲ್ಲನೆ ದೀಲೆ. ಇಜ್ಜಿ ಅವು ಎಲೆ ಎಲೆ ಮಂತನ ಮಸ್ತ್ ಪೀಸ್ ತಿಕ್ಕುಂಡು. ಓ ಮೆನ್ನ ಆ ಕೆಟಗರಿ. ಬೇರೆ ಎಂಕಲ ಪಕ್ಕಡೆ ಬರ್ಪುನು ಮಲ್ಲ ತುಂಡು ಏಸಿಗೆ ಹಾಪುನು. ಇಲ್ಲ ಅಂಚಲ ಜಿಂಜ ಕೊಡ್ತು ನಿಂಗೆ ಜಿಂಜ ಕೊರಪು ಬರಿ ಮನ್ಪೋಚಿ ಐಕಿರು ಪಕ್ಕ ನಿಂಗೆ ರಡ್ಡಡ್ ಮೇಲೆ ಕಟ್ಟು ಮನ್ಬೋದು ನಿನ್ನ ಕತೆ ಮಾತ ಭಯಂಕರ ಉಂಡು. ಇದು ನೆಕ್ಸ್ಟ್ ಪ್ರೊಸೀಜರ್ ದಾದ ಪಂಡ, ಈ ಸೋಯಾ ಚಂಕ್ಸ್ನ ನಮ್ಮ ಇತ್ತೆ ಒರೆಂಕಾ ದೀಪುನ ಇಂದು ಎಂಕುಲಿತೆ ಫಿಶ್ ಫ್ರೈ ಮಸಾಲೆ ದೊತ್ತೊಂದ. ಏಟ್ ಪ್ಯಾಕೆಟ್. ಒಂದಿತ್ತೆ ಎಂಕುಲಿತೆ ಈತ ಸೋಯಾ ಚಂಕ್ಸ್ ರಡ್ಡು ದೊತ್ತೊಂದ ಫಿಶ್ ಫ್ರೈ ಮಸಾಲ. ಬೊಕ್ಕ ಚಿಕನ್ 65 ಇತ್ತ ಮಸಾಲೆ ಎಡ್ಡೆ ಹಾಕೊಂಡಿಕ್ಲೆ ಟೇಸ್ಟ್ ಎಡ್ಡೆ ಉಪ್ಪುಂಡು, ಅವಲೇ ಯೂಸ್ ಮನ್ಪೊಲಿ. ಇತ್ತ ಈ ಮಸಾಲೆಗ್ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಒಂಜಿ ಪ್ಯಾಕೆಟ್ ದೊತ್ತೊಂದ. ನೆಕ್ಕಿತ್ತೆ ಒಂತೆ ನೆಟ್ಟೊಂಚೂರು ಸಾಲ್ಟ್ ಉಪ್ಪು ಅಂಚೆ ತೂದು ಪಾಡ್ಲೆ, ಒಂತೆ ರುಚಿಗೆ ತಕ್ಕಷ್ಟು ಉಪ್ಪು ಪಾಡಣ್ಣಾಂಡ್. ಒಂಚೂರು ನೀರು ಪಾಡ್ದು ಮೀಡಿಯಮ್ ಪೇಸ್ಟ್ ಮಂತನ್ನ ಅಂದಿತ್ತೆ. ಮಸ್ತ್ ನೀರು ಮನ್ಪುನಲ್ಲ ಬುಡ್ಚಿ. ಸತ್ಯ ಮಸ್ತ್ ಮಿಸ್ ಮಂತೊಂದುಲ್ಲ ವೆಂಕ್ಲ ಟೀಮನು. ಸತ್ಯ. ಇದನ್ನ ಮಸ್ತ್ ಇತ್ತೆ ಕೆಲವೊಂದು ಕಮೆಂಟ್ಸ್ ಬೈದು. ಒಟ್ರಾಸಿ ಕಮೆಂಟ್ ಬೈದು ಅವಳ ಮೊದಲು ಮನ್ಪುನಂತೆ ಒಟ್ರಾಸಿ ಬೈದು ಕಮೆಂಟ್. ಎಂಕುಲ ಐಕೆ ಅಕುಲು ಇಜ್ಜನ್ ನಾನು ಮನ್ಪುನು ಇಜ್ಜನ್ ಎಂಕ್ಲೆ ಬುಟ್ಪುಜೇರು ಒಂತೆ ಇಜ್ಜನಿನ ತೂದಂತೆ ಅಡ್ವಾಂಟೇಜ್ ಉಂಡು, ಬೊಕ ಒಂತೆ ಡಿಸ್ಅಡ್ವಾಂಟೇಜ್ ಉಂಡು. ದಯಪಂಡ ಒಂಚೂರು ಬೋರ್ ಆಪು ನಿಕ್ಲೆಗ್ಲ ಬೋರ್ ಆವು. ದಯಪಂಡ ಅಕ್ಕಲ್ನಾಥ ಕಾಮಿಡಿ ಎಂಕ್ಲೆಗ್ ಆವಂದ್ ಅಂಡ ತೂಲ. ಆಟಗಳ ಗೊತ್ತುಂಡದೆ ಒಟ್ರಾಸಿ ಕಾಮೆಂಟ್ ಸೊ ಎಂಕ್ಲೆಗ್ ಅತ್ತೊಂಜಿ ರೇಂಜ್ ಬರಂದ್ ಅಂಡ್ ಎಂಕ್ಲೆ ದಾಪುನಾತ್ ಮಂತದ ಸಪೋರ್ಟ್. ಸಪೋರ್ಟ್ ಮನ್ಪುಲೆ ದಯಪಂಡ. ಅಕ್ಲು ಬಿಸಿ ಇಪ್ಪೇರು ನನ್ನ ಕೆಲ ಫಂಕ್ಷನ್ಸ್ ಮಾತ್ರ ನಂಚ ಐತ ಬಿಸಿ ಇಪ್ಪೇರು. ಅಪಗ ನಮಕ್ ವಿಡಿಯೋ ಕಮ್ಮಿ ಪೋಂಡ ನಮಕ್ ಒಂತೆ ಪ್ರಾಬ್ಲಮ್ ಆಪುಂಡು. ಅಂಚಾದ ಎಂಕುಲು ಒಂಜಿ ಹೆಜ್ಜೆ ದೀನಿ ಹೆಜ್ಜೆ ದೀನಿ. ಹಾಫ್ ಆನ್ ಅವರ್ ಎಂಕುಲೆ ದಿವೊಂದುಲ್ಲ ಮಸಾಲೆ ಒಯ್ಪರೆ. ಆತ್ನೆಟ ನಮ್ಮ ಚಿಲ್ಲಿಗೆ ಬೋರ್ಡ್ అయిన ಮಸಾಲೆನ್ ರೆಡಿ ಮನ್ಪುಗದೆ. ಇಂದೆ ಇತ್ತೆ ಒವ್ಲ ಆಪುಂಡು ಕುಕ್ಕಿಂಗ್ ಆಯಿಲ್, ಸನ್ಫ್ಲವರ್ ಆಯಿಲ್ ದೊತ್ತೊಂದು ಎಂಕುಲು. ಇಂದು ಸಾಸಿವೆ ಬೇಕಾಡ್ ಪಂಡ್ರೆ ಎಂಕ್ಲೆ ಮರೆತು ಪೋಯಿನ್, ಸಾರಿ. ಅವಿ ಇಂದು ಚೂರು. ಇಂದೆ ಬೊಕ್ಕ ಇಂದೆ ಆಂಡ್ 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 ನನ್ನ. ನೆಕ್ಸ್ಟ್ ಪ್ರೊಸೀಜರ್ ಇತ್ತೆ ಒಂದು ಪಾಡುನು ನೀರುಳ್ಳಿ. ನೀರುಳ್ಳಿ ಒಂದು ಸರಿ ಎಣ್ಣೆಡ್ ಫ್ರೈ ಆವಡವೆ ಫಸ್ಟ್. ನೆಕ್ ಒಂತೆ ಉಪ್ಪು ಪಾಡೇದ ಪನ ಬೇಗ ಫ್ರೈ ಆವಡು ಪಂದು. ಇದನ್ನ ಮಸ್ತ್ ಟ್ಯಾನ್ ಗೊತ್ತುಂಡು. ಚೂರು ಬ್ರೌನ್ ಕಲರ್ ಬತ್ತಂಡೆ ಯಾವ್ದು ಮಸ್ತ್ ಬ್ರೌನ್ ಬರ್ರೆ ಇತ್ತಿ, ಒಂದು ಚೂರು ಫ್ರೈ ಆಂಡೆ ಯಾರುಂಡು. ಇತ್ತೆ ನೆಕ್ ಎಕಡ್ ಪಂಡೈತೆ ರೆಡ್ ಟೊಮೆಟೊ ಬೊಕ್ಕ ಒಂಜಿ ಐನ್ ಕಾಯಿ ಮುಂಚಿದ ತೊಂದ. ನಿಕ್ಲಿಗೆ ಏತ್ ಸ್ಪೈಸಿ ಬೋಡು ಅವು ನಿಕ್ಲ ಮಿತ್ತ ಡಿಪೆಂಡ್. ಎಂಕುಲು ಪಂಡ ಎಂಗ್ನ ಹಾಟ್ ಪ್ರೋ ಬೈದೇರು ಅಂಚದ ಅರೆಗ್ ಒಂಚೂರು ಚಿಲ್ಲಿ ಜಾಸ್ತಿ ಲೈಕ್ ಮನ್ಪುಂಡು ಸ್ಪೈಸಿ, ಅಂಚ ಒಂಚೂರು ಜಾಸ್ತಿ ದೊತ್ತೊಂದ. ತೂಲೆಂದೆ ಈತ್ ಈತ್ ಫ್ರೈ ಅಂಡ್ ಈತ್ ಯಾವು ನೆಕ್ಸ್ಟ್ ಪಾಡ್ನಗ ಪಿರೆಲ್ಲ ಫ್ರೈ ಆಪುಂಡು. ಜಿಂಜ ಫ್ರೈ ಆಯಿರೆಜ್ಜಿ ಇಂದೆಟ್ ನೀರುಳ್ಳಿ ಈತ್ ಫ್ರೈ ಅಂಡ್ ಯಾವುಂಡು. ನೆಕ್ಸ್ಟ್ ಇತ್ತೆ ನಮ್ಮ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಪಾಂಡು. ಎಕಡು ಒಂತೆ ಐಕ್ಲ ಪಾಡ ಎತ್ತೆ ಟೇಸ್ಟ್ಗೋಸ್ಕರ ನಿಕ್ಲ ಪಾಡೊಂದಿಲ್ಲ. ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಪಾಡಿ ಬೊಕ್ಕ ಬೆಳ್ಳುಳ್ಳಿ ಬೊಕ್ಕ ಶುಂಠಿನ ಫೈನ್ ಚಾಪ್ಸ್ ಮಂದಿನೇನು ಪಾಡೊಂದಿಲ್ಲ. ಇತ್ತೆ ನೆಕ್ಸ್ಟ್ ಕ್ಯಾಪ್ಸಿಕಮ್ ಪಾಡೊಂದಿಲ್ಲ. ಇತ್ತೆ ವರೆಂಕದೀತ ಸೋಯಾ ಚಂಕ್ಸ್ನ ಅವೇ ಪಂಡತೆ ವೆಜಿಟೇರಿಯನ್ ದಕ್ಲಿಗೆ ಗೀತೆ ಪ್ರೊಸೀಜರ್, ನಾನ್ ವೆಜಿಟೇರಿಯನ್ ದಕ್ಲಿಗೆ ಗಂಡ ಇತ್ತೆ ಎಗ್ ಪಾಡುನು. ಒಂದು ಎಗ್ ದಾಯ ಪಾಡುನು ಪಂಡ ಒಂದು ನಿಕ್ಲಿಗ್ ಕ್ರಿಸ್ಪಿ ಆದ್ ಬರ್ಪುಂಡು, ಬೊಕ್ಕ ಒಂದು ನಿಕ್ಲಿಗೆ ಈತೆನೆ ಫ್ರೈ ಮಂತದ ತಿನೋಲಿ ಕಬಾಬ್ ಲಕ್ಕಲ್ಲ ಶೋಕ್ ಆಪುಂಡು. ಇತ್ತೆ ಇನ್ನೇನು ಎಗ್ ಬೊಕ್ಕ ಇನ್ನೇನು ಶೋಕ್ ಮಿಕ್ಸ್ ಮಂತ ಒಂದುಲ್ಲ. ಇತ್ತೆ ಒಂದು ಎಣ್ಣೆ ಬುಡ್ಕ. ಒಂದು ನಿಕ್ಲೆಗ್ ಒಂಚೂರು ಬ್ರೌನ್ ಕಲರ್ ಬನ್ನೆಟ ಫ್ರೈ ಆವಡು. ಇತ್ತೆ ಒಂದು ಫ್ರೈ ಅವನ್ ಬತ್ತುಂತುಲೆ. ಈತ್ ಫ್ರೈ ಆಂಡ ಯಾರು ಇಂದಿತ್ತೆ ತೂಲೆ ಕೊರಿಯಂಡರ್ ಪೌಡ್ರು ಒಂಜಿ ಚೂರ್ ಚೂರ್ ಪಾಡ್ನು ಗೊತ್ತಂಡೆ, ಜಿಂಜ ಜಿಂಜ ಪಾಡ್ರೆ ಇಜ್ಜಿ. ಜೀರಾ ಪೌಡ್ರು ಇಂದು ಲಂಚಿನಿ ಚೂರ್ ಚೂರ್ ಪಾಡ್ನು. ಐರ್ ಬೊಕ್ಕ ಇಂದು ಬ್ಲ್ಯಾಕ್ ಪೆಪ್ಪರ್. ಅವು ನಿಕ್ಲಿಗೆ ಏತ್ ಪೆಪ್ಪರ್ ಪಂಡ ಕೆಲವರು ಪೆಪ್ಪರ್ ಜಾಸ್ತಿ ಲೈಕ್ ಮಾಡ್ತಾರೆ, ಅಂಚಿನಕುಲು ಅಂತ ಜಾಸ್ತಿ ಪಾಡೋಲಿ. ನಮ್ಮ ಮೀಡಿಯಂ ಪಾಡೊಂದಿಲ್ಲ. ದಯಪಂಡ ಬೊಕ್ಕ ಇತ್ತೆ ಗೊತ್ತಾಪುಜಿ, ತಿಂಡಿ ಬೊಕ್ಕ ಮಾತ್ರ ದೊಂಡೆ ಸೂಬರ್ ಸ್ಟಾರ್ಟ್ ಆಪುಂಡು. ಐಕ್ ಏತ್ ಬೋಡು ಆತೆ ಪಾಡೋಣ. ನೆಕ್ಸ್ಟ್ ಗರಂ ಮಸಾಲ. ಇಂದು ಇತ್ತೆ ಈತ್ ಪಾಡೈತೆ ಒಂಚೂರು ಡ್ರೈ ಆಪುಂಡು. ಅಪ್ಪಗ ಒಂಚೂರು ನೀರು ಪಾಡ್ಲೆ, ಈಜಿಂದ ಅವು ನಿಕ್ಲೆ ಫುಲ್ ಡ್ರೈ ಆಪುಂಡು. ಇಂದು ಇತ್ತೆ ಸೋಯಾ ಸಾಸ್, ಚಿಲ್ಲಿ ಸಾಸ್ ಪಾಡೊಂದುಲ್ಲ, ಗ್ರೀನ್ ಚಿಲ್ಲಿ ಸಾಸ್ ಪಾಡೊಂದುಲ್ಲ. ಸಾಸ್ ಪಾಂಡ ಅಂಡ್ ಕೆಚಪ್, ನಮ್ಮ ಟೊಮೆಟೊ ಕೆಚಪ್. ಅಂಚದಿತ್ತೆ ಒಂದಿತ್ತೆ ಮಸಾಲೆ ರೆಡಿ ಆತುಂಡು. ಇತ್ತೆ ಒಂದು ಬೇಯ್ತಿನ ಮತ್ತೆ ಕರೆಕ್ಟ್ ಆಂಡ್. ಸೊ ಇನ್ನೇನಿತ್ತೆ ಗ್ಯಾಸ್ ಆಫ್ ಮನ್ಪುಗ. ಐದು ಬೊಕ್ಕ ಇತ್ತೆ ಒಂದಿತ್ತೆ ಸೋಯಾ ಚಂಕ್ಸ್ ಇತ್ತೆ ಕೂಡ ಬೇಯೊಂದುಂಡು. ಐದು ಬೊಕ್ಕ ನೆಕ್ಸ್ಟ್ ಪ್ರೊಸೀಜರ್ ದಾದ ಪಂದು ತೂಪಾವ. ಮಸಾಲೆ ಮತ್ತೆ ರೆಡಿ ಆದಾಂಡು, ಒಂದುಲ ರೆಡಿ ಆಂಡು. ಸೊ ನೆಕ್ ಇನ್ನೇನು ಮಸಾಲೆಗೆ ಒಯ್ಪಿನಕಲ್ಲ ಪಾಡ್ದು ಅಪ್ಲೈ ಮಾಡ್ಕೊಂಡು. ಮತ್ತೆ ಫೈನಲಿ ಒಂದು ಕೊತ್ತಂಬರಿ ಸೊಪ್ಪು ಪಾಡ್ನು. ಇಡೆಗ ಇಡೆಗಾಂಡ್ ಸೋಯಾಬೀನ್ ಚಿಲ್ಲಿ ಚಿಲ್ಲಿ ರೆಡಿ. ಬಲೆ ಇತ್ತೆ ಸೋಯಾಬೀನ್ ಚಿಲ್ಲಿ ಟೇಸ್ಟ್ ಮನ್ಪೆರ ಇತ್ತೆ ಶ್ರೀಗೆ ಕೊರ್ಕ. ಎಂಚಾತ ಒಂದು ತೂದು ಪನುಡು. ಇರೆಗೆ ಎಂಚ ಫೀಲ್ ಉಂಡು ಅವೇನು ಕರೆಕ್ಟ್ ಪನುಡು. ಯಾವ ಯಾವ ಯಾವ. ಇತ್ತೆ ಸೋಯಾಬೀನ್ ಚಿಲ್ಲಿ ರೆಡಿ ಆತುಂಡು. ಅಂಚಾದ ಇತ್ತೆ ಟ್ವೀನ್ಸ್ ನಕ್ಲ ಅಮ್ಮನ ಇಂಟ್ರೊಡ್ಯೂಸ್ ಮನ್ಪುನ ಪೊರ್ತು. ಅಂಚಾರ ಎಲ್ಲೆತ್ತೊಂದಿಲ್ಲ ಪಂಡ ಎನ್ನ ಆಂಟಿ, ಎನ್ನ ಮಾಮಿ, ಮಲ್ಲ ಮಾಮಿ. ಮಗೆಜ್ಜಿ. ಮಗೇಜಿ ಪೂರ ಮಗನ. ಇತ್ತೆ ಸೋಯಾಬೀನ್ ಚಿಲ್ಲಿನ ತಿನ್ಪಿನ ಪೊರ್ತು. ಟೇಸ್ಟ್ ಮಂತದ ಪನುಡು ಎಂಚ. ಎಂಕ್ ಆಸೆ ಒಂದುಂಡು ತಿಂದ್ರೆ. ತಿನ್ನೆ ತಿನ್ನೆ. ಅಂಚಾದ ದೆಪ್ಲೆ. ಮಮ್ಮಿ, ಎಂಚ ಟೇಸ್ಟ್ ಆಯ್ತು ಕರೆಕ್ಟ್ ಬನ್ನಿ. ಮಮ್ಮಿಗೆ ಎಂಚ ಆಯ್ತು? ಉಪ್ಪು ಖಾರ? ಉಪ್ಪು ಖಾರ ಪುಳಿ. ದಾಲ ಸರಿ ಇಜ್ಜಿ. ಅಂತು ಸುಂದ ಚಿಂತೆ. ದಾದ ಸರಿ ಇಜ್ಜಿ. ಪುಳಿ ಇಜ್ಜಿ ಅಂತೆ. ಪುಳಿ. ಅಂದ ಜಾಸ್ತಿ ಆತಜಾ. ಹಂಗ ಬರ ನೀರ ಬಂದಿತ್ತು. ಎಂಕ್ ಜಾಸ್ತಿ ಆತು. ನಾನು ಹೋಯ್ತು ನೋಡು. ಎಂಕ್ ಜಾಸ್ತಿ ಆತು ಪುಳಿ. ಎಂಕ ಕರೆಕ್ಟ್. ಸೊ ಯಾನ್ ತನ್ನಡು ಮೂಜಿ ಕೊರ್ಪ. ಯಪ್ಪು. ತನ್ನಡು ಮೂಜಿ ಅಲೆಗು. ಆ ಫ್ರಾಂಕ್ ಅಂದ್ ತೂ ಒಂದಿಲ್ಲ. ಸತ್ಯದೇ ಸತ್ಯ, ಎಂಕ್ ಪುಳಿ ಆತಂಡವು. ಐಕ್ ಟೆನ್ನುಡು ಮೂಜ. ಮೂಜೆ. ನಿಕ್ಲಿಗೆ ನನ್ನ ಮೇರೆ ನಡಿಗೆ ಒಂದು ಲೆಕ್ಕ ಅಪ್ಪಗ ಪನ್ಪ ಮೆನ್ನ. ಸೊ ಪ್ರಾಂಕ್ ಪ್ರಾಂಕ್. ಇನ್ನ ಪ್ರಾಂಕ್ ತೂ. ಈಯವರ ನಿಂಗುರು ಕೊರು. ಇರೆ ಪುಳಿ ಆತಂಗೆ. ಪಕ್ಕಡೆ ಬನ್ನಿ, ಶೋಕ್ ಆತನ್ ಮಸ್ತ್. ಇನ್ನೊಮ್ಮೆ ನಾನು ಬನ್ನ. ಅಂದ್ ಯಾರ್ ಸತ್ಯ ಯಾರ್ ಸತ್ಯ ಬಂದು ಹೆಂಗ್ ಪಂಡಿರ ಲೈಕ್ ಅಂದ. ಹೆಂಗ್ ಮಮ್ಮಿ ಪನ್ನಗರು ಖುಷಿ ಅಂಡ್ ಬೊಕ ಮೆರ್ನ ಕೆಲವರು ನಂಬರ್ ಆಗ್ತಿದ್ದಾರೆ. ಮೆನ್ನ ಕೂಡ ಪ್ರಾಂಕ್ ಮೆನ್ನ ಪ್ರಾಂಕ್ ತುಂದು. ಶೋಕ್ ಆತನ್. ಸತ್ಯ ಬಂದ. ಮಸ್ತ್ ಟೇಸ್ಟ್ ಶೋಕ್ ಆತು. ಡೈಲಿ ಮನ್ಪುರ ಅಂಚನೆ ಬೈದನ, ಹೆಂಗ್ ಅಂಚ ಬೈದ ನೀರೆ. ಶೋಕ್ ಬೈದನ್. ಸೊ ನಿಕಲ ಡ್ರೈ ಮನ್ಪುಲೆ ಆಂಟಿ ಎಂಚ. ಮಮ್ಮಿ, ಇರೆಗೆ ಎಂಚ? ಇಷ್ಟ ಇದ್ದಿ ನಾನು ಸೋಯಾಬೀನ್ ಚಿಲ್ಲಿ. ಅರೆಗೆ ಇಷ್ಟ ಏ ಪಲ ಪನ್ನೊಂದು. ಏಪಲ ಮನ್ಪೆರೆ ಮನ್ಪೆ ಮಂತ್ ಕೊರ್ಪೇರು ಜೋಕುಲು. ಪ್ರಾಂಕ್ ಎಂಕ್ ಬೇಗಾರ್ದ ಅರ್ಧ. ಯಾನೆಂದಿತ್ತ ನಮ್ ಏನನ್ನ ತುಂಡೆ ಎಲ್ಲ ನಂಬೇರೆ ಹಿಂಗ್ ತೆಲ್ಕೆ ಎಲ್ಲ ತೆಲ್ತಂದಿತ್ತು ಜಾನಿ ಯಾನಿ ನಂಬಿದ್ದು. ಯಾರು ಇರು ಸತ್ಯ ಇರು ನಿಜ ಪನ್ನೊಂದಿಲ್ಲ. ಇಷ್ಟ ಆತು ಜೀವನ ಅನನ್ಯ. ಎಂಕ್ ಬೇಜಾರಿಜ್ಜ ನಿಂಕ್ ಇಷ್ಟ ಅಂದ ಬೆಳಗ್ಗೆ ಇಷ್ಟ ಹೆಂಗ್ ತಿನ್ಪ. ಶೋಕ್ ಆತು ಮಸ್ತ್. ಸೊ ನಿಕುಲ ಟ್ರೈ ಮನ್ಪುಲೆ ಮಂತದ ಕಮೆಂಟ್ ಬಾಕ್ಸ್ ಪಾಡ್ಲೆ ಎಂಚ ಟೇಸ್ಟ್ ಆಪುಂಡ್ ಪಂದ್. ಅದು ಇನ್ನಿತ ಬ್ಲಾಗ್ ನಂಗೆ ಇಡ ಮುಗಿತೊಂದಿಲ್ಲ. ನಿಕ್ಲೆಗ್ ಇನ್ನಿತ ಬ್ಲಾಗ್ ಇಷ್ಟ ಆದಿತ್ತು ಲೈಕ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ, ಶೇರ್ ಮನ್ಪುಲೆ. ಅಂಚನೆ ನಮ್ಮ ಚಾನೆಲ್ ಸಬ್ಸ್ಕ್ರೈಬ್ ಆತು ಜರ ಒಂಜಿ ತಗೊಂಡು ಬನ್ನಿ ಪಂಡೆ ಕಂಟಿನ್ಯೂ. ಸಬ್ಸ್ಕ್ರೈಬ್ ಮನ್ಪುಲೆ. ಮೇರೆಗೆ ಚಿಲ್ಲಿ ತಿಂದು ದಾಳೆಲ್ಲ ಸೊಯ ಇಜ್ಜಿತ್ತೇನೆ. ಖಾರ ಆತಂದು ಶೋಕ್ ಆತಂದು. ದಯಪಂಡ ಮೇರೆ ಚಿಲ್ಲಿ ಹಾಟ್ ಪ್ರೋ. ದಯಪಂಡ ಮೇರೆ ಜಾಸ್ತಿ ಸ್ಪೈಸಿ ಲೈಕ್ ಬಂದ್ರುಂಡು. ಒಂಜಿ ಟೊಮೆಟೊ ಸಾರ್ಗೆ ಮಾತೆಲ್ಲ ಏತು ಪಾಡುವರು ಮಮ್ಮಿ? ಏತು ಪಾಡುವರು ಈ ಟೊಮೆಟೊ ಸಾರಿಗೆ ಒಂಜಿ ನಿಂದು ಏತು ಪಾಡುವರಿ ಮಮ್ಮಿ? ಎಲ್ಲನ್ನ ಪತ್ತು ಬೆಟ್ಟಕ್ಕೆಲ್ಲ ಇರೋದು ಇರತ್ತನೆ ಪಾಡು. ಖಾರ. ಹೌದು, ತೋಪುಡ್ತು ನನ್ ಇಂದು ನಿಕ್ಕುಲ್ ಪಲ್ ತಿಂದಿನ ಮಾತ್ರ ತೆಂಕು ಬೋಡು ಆತೆ. ಅರೆ ಗೈಕ ಪನ್ಪುನ್ ಹಾಟ್ ಪ್ರೋನ್. ಅರೆ ಸತ್ ಎಂಗ್ಲೆ ಜಾಸ್ತಿ ಸ್ಪೈಸಿ ತಿನ್ರೆ ಆಪುಜಿ. ಮೇರೆ ಆನಮ್ನೆ ಸ್ಪೈಸಿ ತಿನ್ಪಿನಾರೆ. ಅಂಚದ ನೆಕ್ಸ್ಟ್ ಸ್ಪೈಸಿ ಐಟಮ್ ಬೋರ್ಡ್ ಅನ್ನ ಕಮೆಂಟ್ ಮನ್ಪುಲೆ. ನೆಕ್ಸ್ಟ್ ಮೇಲೆ ಟ್ರೈ ಮನ್ಪೆರೆ ಅವು ಮನ್ಪೆರೆ. ಅಂಚಾದ ಈ ವಿಡಿಯೋನು ಇದೇಗೆ ಎಂಡ್ ಮಂತೊಂದಿಲ್ಲ. ಸೊ ಮಾತಾಡಿಗಳ. Take care, take care, bye bye. Bye bye.